ಇತ್ತೆಂಗಲ್ ಯಾನ್ ಸೂಪರ್ ಸ್ಟಾರ್ ಪನ್ಪಿನ ಒಂಜಿ ಮೂವಿ ತೂದು ಬತ್ತ ಎಂಕಲ್ ಈತನೆಟ್ ಒಂಜಿ ತುಳು ಮೂವೀಸ್ ತೂಪತ್ತೆ ಒಂಜಿ ಕಾಮಿಡಿ ಇಂದು ತೂಪ ಆ ಪ್ಯಾಟರ್ನ್ ಒಂದು ಬ್ರೇಕ್ ಮಲ್ದಂಡು ಎಂಕಲ್ ಒಂಜಿ ತುಳು ಮೂವಿ ಒಂಜಿ ಕಾಮಿಡಿಯಿಂದ ಉಪ್ಪುಂಡತ್ತೆ ಥಾಟ್ ಅವೇನು ಬುಡ್ದು ಒಂಜಿ ಹೊಸ ಫಿಲ್ಮ್ ಲಕ್ಕ ಬತ್ತ ತೂಂಡ ಉಂಡತೆ ಯು ವಿಲ್ ಲವ್ ಇಟ್ ಪಂಡ ಆಯ್ತ ರೈಟಿಂಗ್ ಮಸ್ತ್ ಸ್ಟ್ರಾಂಗ್ ಉಂಡು ವೆರಿ ಗ್ರಿಪ್ಪಿಂಗ್ ಉಂಡು ನಿಕ್ಲೆಗ್ ಪ್ರೀ ಇಂಟರ್ವಲ್ ಒಂಜಿ ಸೀಕ್ವೆನ್ಸ್ ತಿಕ್ಕೊಂಡು ವಿಚ್ ಇಸ್ ಮೈಂಡ್ ಬ್ಲೋಯಿಂಗ್ ಒಂಜಿ ಎಕ್ಸ್ಪೆಕ್ಟೇ ಮಲ್ಪುಜಾರು ಐದು ಬಕ್ಕ ಸೆಕೆಂಡ್ ಹಾಫ್ ರಿಯಲಿ ಗುಡ್ ಲೈಕ್ ದ ಗ್ರಾಫ್ ಗೋಸ್ ಹೈ ಬಕ್ಕ ಒಂಜಿ ಎಂಡ್ಗೆ ಒಂಜಿ ಮೆಸೇಜ್ ಲೈಕ್ ಆಲ್ವೇಸ್ ವೆರಿ ಗುಡ್ ಮೂವಿ ನಿಕಲ್ ಒಂಜಿ ಬತ್ತದು ಸ್ಪೆಷಲಿ ದಯಾ ಸರ್ನ ಪೂರ ಫ್ಯಾನ್ಸ್ ಇತ್ತನ ಯು ಶುಡ್ ಡೆಫಿನೆಟ್ಲಿ ಕಮ್ ಆ್ಯಂಡ್ ವಾಚ್ CID ನಿಕಲ್ ತೂದಿತ್ತಾಡ ಯು ಶುಡ್ ಕಮ್ ಆ್ಯಂಡ್ ವಾಚ್ ಪಂಡ ಅಂಚಿನನೆ ಅವೇ ಟೀಮ್ ದಾಕಲು ಸಮ್ ವಾಟ್ ಮಲ್ದಿನತೆ ಸೊ ಆ ಫೀಲ್ಸ್ ಬರ್ಪುಣು ಒಂಜಿ ಸಸ್ಪೆನ್ಸ್ ಲಕ್ಕ ಒಂಚೂರು ಎಲಿಮೆಂಟ್ ದಾದನ ಥ್ರಿಲ್ ಉಂಡು ದಾದನ ಉಂಡು ಮೂವಿ ಗೊತ್ತಾಂಡೆ ಸೊ ಯು ಶುಡ್ ಕಮ್ ಆ್ಯಂಡ್ ವಾಚ್ ಮಗ ರಡ್ಡ್ ಕ್ಯಾರೆಕ್ಟರ್ ದ ಪರ್ಫಾರ್ಮೆನ್ಸ್ಲ ಮಸ್ತ್ ಇಷ್ಟ ಇಂಕ್ ರಡ್ಡ್ ಕ್ಯಾರೆಕ್ಟರ್ಲ ಅಕಲ್ನೇ ಇತ್ತೆ ಪಂಡ ರಡ್ಡ್ ಅಕಲ್ನ ಪರ್ಫಾರ್ಮೆನ್ಸ್ ನಮ್ಮ ತೂನಗ ತೂಕ ಅವಂತು ನಾತೆಡ್ಡೆ ಇತ್ತು ಬಕ ರೈಟಿಂಗ್ ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ಉಲ್ಲ ಕ್ಲೀಶೆ ಇಜ್ಜಿ ಒಂಜಿ ಪೋಂದು ರೈಟಿಂಗ್ ಕುಲೊಂದು ತೂನಾಗ ಒಂಚಿನ ರೈಟಿಂಗ್ ಮಾರೆ ಅವ ಒಂಜಿ 5 minutes ಒಂಜಿ ಅದನ್ನ ಒಂದು ಉಪ್ಪುನು ಅದನ್ನ ಒಂಜಿ ಎಲಿಮೆಂಟ್ ಉಂಡಾಯ್ಟ್ ಹೆಂಗೆ ಮಸ್ತ್ ಪರ್ಸನಲಿ ಹೆಂಗೆ ಮಸ್ತ್ ಇಷ್ಟ ಅನ್ ಮೂವಿ. ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಸೂಪರ್ ಸ್ಟಾರ್ ಪ್ರೀಮಿಯರ್ ಶೋ ತುಯ್ಯ CID ದಯಾ ಹರೀಶ್ ವಾಸ್ ಶೆಟ್ಟಿ ರಾಮ್ ಶೆಟ್ರನ ಒಂಜಿ ಸಹಕಾರ ಮಲ್ದೇನಂತ ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾ ಒಂಜಿ ಹೊಸ ಫಾರ್ಮ್ಯಾಟೆಡ್ ಉಂಡು ರೆಗ್ಯುಲರ್ ಕಾಮಿಡಿನ ಬುಡ್ದು ಒಂಜಿ ರೀತಿದ ಒಂಜಿ ಕಾಮಿಡಿ ಒಂಜಿ ಸಬ್ಜೆಕ್ಟ್ದ ಉಲಾಯಿ ಕಾಮಿಡಿ ಉಂಡು ಸಬ್ಜೆಕ್ಟ್ ಕ್ಯಾರೆಕ್ಟರ್ ಇಜ್ಜಿ ಬಟ್ ಒಂಜಿ ವಿಭಿನ್ನ ಪ್ರಯತ್ನ ಅದ್ಭುತ ಕ್ಯಾಮರಾ ವರ್ಕ್ ಉಂಡು ಸಾಯಿ ಬಲ್ಲಾಳ್ರು ಅಂಚನೆ CID ದಯಾ ಹರೀಶ್ ಅಣ್ಣ ನವೀನ್ ಡಿ ಪಡೀಲ್ ಗಂಭೀರ ಪಾತ್ರೋಡು ಮಾನಸಿ ಸುಧೀರ್ ಎಡೆಡ್ ಆ್ಯಕ್ಟರ್ಸ್ನ ಕುಲರು ವಿ ಮನೋಹರ್ನ ಮ್ಯೂಸಿಕ್ ಉಂಡು ಒಂಜಿ ಹೊಸ ಸೂತ್ರದ ಒಂಜಿ ವಿಭಿನ್ನ ಸಿನಿಮಾನು ತುಯ್ಯರೆ ತುಳು ಪ್ರೇಕ್ಷಕರು ಸಪೋರ್ಟ್ ಮಲ್ಪಲೆ ಯಾನ್ ಸೂಪರ್ ಸ್ಟಾರ್ ತಂಡಗೂ ಗುಡ್ ಲಕ್. ತುಳುನಾಡದ ಮಾತ್ರೆಗೆ ನಮಸ್ಕಾರ. ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾ ತೂದು ಬಿದಾಯ ಬರೋದಲ್ಲೇ ಹೆಂಗೆ ಏತು ಖುಷಿ ಆಂಡ್ ಬಂಡ ಈ ಸಿನಿಮಾ ನಮ್ಮ ಮಸ್ತ್ ತುಳು ಸಿನಿಮಾ ಬತ್ತನು ಬರ್ಪುಂಡು ಆಯ್ತು ಒಂಜಿ ಡಿಫ್ರೆಂಟ್ ಸಿನಿಮಾನು ಕೊರ್ರೆ ಪ್ರಯತ್ನ ಮಾಡಿದ್ರು ದಯಾಬರ್ನಾಗ ಎಕ್ಸ್ಪೀರಿಯನ್ಸ್ ಕಲಾವಿದರು ಮಲ್ಲ ಆರ್ಟಿಸ್ಟ್ನೊಟ್ಟಿಗೂ ಸ್ಕ್ರೀನ್ ಶೇರ್ ಮಲ್ದಿನಾಕಲು ದಯಣ್ಣೆ ಅವಾರ್ಡು ದರ್ವಾಜ ತೋಡೋ ದಯಣ್ಣೆ ಅವಾರ್ಡು CID ಮತ್ತು ಹರೀಶ್ ವಾಸ್ ಶೆಟ್ರು ನೆಟ್ಟು ಯಾನ್ಲ ಒಟ್ಟು ಎಂಕಲು ಒಟ್ಟು 2-3 ಫಿಲ್ಮ್ ಒಟ್ಟು ಮಲ್ದ ಏನೋ ಒಂಜಿ ಆತ್ಮೀಯ ಮಿತ್ರ ಎಲ್ಲ ಬೊಕ ಈ ಟೀಮ್ ರಾಮ್ ಶೆಟ್ರು ಲೇರ್ಪಿರ ಅವಡು ಒಂಜಿ ಶಕ್ತಿ ಅದು ಬೊಕ್ಕ ಟೋಟಲಿ ಟೀಮ್ದ ಒಂಜಿ ಟೀಮ್ ವರ್ಕ್ ಈ ಸಿನಿಮಾಡು ತೋಜಿದ್ನು ಬೊಕ ಒಂಜಿ ಬೇತೆನೇ ಒಂಜಿ ಲೋಕವು ನಮ್ಮನ್ನು ಈ ಸಿನಿಮಾ ಕೊನಪಡು ತುಳುವೇರು ಮಾತೆರ್ಲ ತೋಲಿ ದಯಬರ್ನಾಗ ನಮ್ಮ ಬೆತೆ ನಮ್ಮನೆದ ಸಿನಿಮಾನು ಮಾತೆಗ್ಲ ನಮ್ಮ ಸಪೋರ್ಟ್ ಮಲ್ಪಡು ಅಪಗ ಮಾತ್ರ ತುಳು ಭಾಷೆ ಅವರೇ ಉಂಡು ಮಾತೆರ್ಲ ತೋಲೆ ಭಾರಿ ಶೋಕದ ಫಿಲ್ಮ್ ಸೂಪರ್. ಹಾಯ್ ನಮಸ್ಕಾರ. ಯಾನ್ ಇತ್ತೆ ಪ್ರೀಮಿಯರ್ ಶೋ ತೂದು ಬತ್ತೆ ತುಳು ಸಿನಿಮಾ ಯಾನ್ ಸೂಪರ್ ಸ್ಟಾರ್ ಪಂಡದು ಒಂಜಿ ಎಡ್ಡೆ ಸಿನಿಮಾ ತೂದು ಬತ್ತನ ಖುಷಿ ಉಂಡೆ ನಮ್ಮ ಮೋನೆಡ್ ದಯಪಂಡ ಪ್ರೀಮಿಯರ್ ಶೋಡ್ ಬತ್ತಬೆಟ್ಟಿಗೆ ನಮ್ಮ ಆ ಸಿನಿಮಾ ತೂತು ಮಾತಲ್ಲ ಪಾಸಿಟಿವ್ ಆದ ಪಾತಿರ್ನ ಮಸ್ತ್ ಸಿನಿಮಾಗಳನ್ನ ತೂತಾನ್ ಆಂಡ ಈ ಸಿನಿಮಾ ನಿಜವಾತ್ಲ 100% ಎಡ್ಡೆ ಸಿನಿಮಾ ಮಂದಿರು ದಯಪಂಡ ಇಂಚಿನ ಒಂಜಿ ಡಿಫರೆಂಟ್ ಅಂದು ಪಂಡಿಬೆಟ್ಟಿಗೆ ಜನಕ್ಲೆಗೆ ಒಂಜಿ ಡೌಟ್ ಆಪುನಿಂದುಂಡು ಅಂಚದಾಲತ್ತು ಒಂಜಿ ಕಾಮನ್ ಜಾನರ್ ಹಿಡಿದು ಬಿಡ್ದು ಒಂಜಿ ಎಡ್ಡೆ ಕಥೆನ ದಿಯು ಒಂಜಿ ಮುಂಬೈ ಹಿಡಿತಿನ ತುಳುವೇರನ ಒಂಜಿ ತುಳುವೇರೆ ಸೇರಿದು ಮಂತನಂಚಿನ ಒಂಜಿ ಅದ್ಭುತವಾಯಿನ ಸಿನಿಮಾ ತುಳು ಅಕ್ಲು ಬಾಂಬೆಡ್ ಡೈರೆಕ್ಟರ್ ಕ್ಯಾಮ್ರಾಮ್ಯಾನ್ ಪೂರ ಊರ್ದಕ್ಲೆ ಆರ್ಟಿಸ್ಟ್ಲ ಅಂಚಿನ ಊರ್ದಕ್ಲಿ ಅಕ್ಲು ಬಾಂಬೆಡ್ ಬೇಲೆ ಮಂತೊಂದುಲ್ಲೆ ರಾಂಡ ಅಕ್ಲೆಗ್ ತುಳು ಭಾಷೆಡ್ ಒಂಜಿ ಸಿನಿಮಾ ಮಾನ್ಪಟ್ಟು ನನ್ನ ಒಂಜಿ ಮೋಕೆ ಉಂಡು ಅವು ಅಕ್ಲನ ನಿಜವಾಯಿನ ಮೋಕೆ ಆ ಮೋಕೆಗೆ ಒಂಜಿ ಎಡ್ಡೆ ಸಿನಿಮಾ ಮಂದಿರು ಈ ಸಿನಿಮಾನ ಮಾತ್ರ ತುಳು ಜನಕ್ಲು ಬತ್ತದು ಥಿಯೇಟರ್ ಎಡೆ ತೂಲೆ ಯಾನ್ ಸೂಪರ್ ಸ್ಟಾರ್ ನಿಕ್ಲೆಗ್ ಮಾತಾ ರೀತಿಡ್ಲ ಸ್ಟೋರಿ ಎಡ್ಡೆಂಡು ಡೈರೆಕ್ಷನ್ ಎಡ್ಡೆಂಡು ಮ್ಯೂಸಿಕ್ ಎಡ್ಡೆಂಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಸ್ ವೆರಿ ಗುಡ್ ಐಡ್ದಕ್ಕೆ ಪರ್ಫಾರ್ಮೆನ್ಸ್ ಆಫ್ ಆರ್ಟಿಸ್ಟ್ ಹರೀಶ್ ಅಣ್ಣ ದಯಣ್ಣ ಎನ್ ಎವ್ರಿ ಒನ್ ಮಾನ್ಸಿ ಸುಧೀರ್ ಉಲ್ಲೇರು ಅರಡು ಜೋಕ್ಲ ಲಾಯ್ಕ್ ಮಂತೇರು ನವೀನ್ ಅಣ್ಣ ಎಕ್ಸ್ಟ್ರಾಡಿನರಿ ಯಾರನ್ನ ಒಂಜಿ ಡಿಫ್ರೆಂಟ್ ರೋಲನ್ನು ತೂವಲಿ ನಿಕ್ಲೆಗ್ ಭೋಜನ್ ಆಲ್ಸ್ ಡನ್ ಎಕ್ಸಲೆಂಟ್ ಮಾತೆರ್ಲ ಸೇರಿದು ಒಂಜಿ ಎಡ್ಡೆ ಸಿನಿಮಾ ಮಂದಿರು ಈ ಸಿನಿಮಾದ ಹೈಲೈಟ್ಸ್ ಪಂಡ ಆಲ್ ಹೈಲೈಟ್ಸ್ ಒಂಜಿ ಹಿಂದಿ ಸಿನಿಮಾದ ಟೆಕ್ನಾಲಜಿ ಹಿಂದಿ ಸಿನಿಮಾದ ತಾಂತ್ರಿಕತೆ ಹಿಂದಿ ಸಿನಿಮಾದ ಒಂಜಿ ಕ್ವಾಲಿಟಿ ಈ ಸಿನಿಮಾಡುಂಡು ದಯಮಾಂತದ ಮಾತ ತುಳು ಜನಕ್ಲು ಇಂಚಿನ ಸಿನಿಮಾಗೆ ಸಪೋರ್ಟ್ ಮನ್ಪಲೆ ಸಪೋರ್ಟ್ ಮಂತರ್ನ ಇಂಚಿನಕ್ಲು ಬುಕ್ಕಾತ ಸಿನಿಮಾ ಮನ್ಪೇರು ಮನ್ಪನೆ ತುಳುನಾಡೆ ತುಳು ಸಿನಿಮಾಡೆ ತುಳು ಭಾಷೆಡೆ ತುಳುನಾಡುಡೆ ಅಪಗ ಮಾತೆರೆಗ್ಲ ಬೇಲೆ ತಿಕ್ಕೊಂಡು ದಯಮಾಂತದ ಮಾತೆಲ್ಲ ಥಿಯೇಟರ್ ಬತ್ತದು ಈ ತುಳು ಸಿನಿಮಾ ಯಾನ್ ಸೂಪರ್ ಸ್ಟಾರ್ನ ತೂಲೆ ನೆತ್ತ ಬ್ಯಾನರ್ ಬತ್ತದ ಆನಂದ್ ಸಿನಿಮಾಸ್ ರಾಮ್ ಶೆಟ್ರನ ಆರು ಎನ್ನೋ ಗುರಿ ಇತ್ತಲ್ಲ ದಯಪಂಡ ಏನು ಆರ್ನ ಸಿನಿಮಾಡ್ 2-3 ಸಿನಿಮಾಡ್ ಆ್ಯಕ್ಟ್ ಮಂದೆ ಆನು ಸೊ ಎಡ್ಡೆ ಸಿನಿಮಾ ದಯಮಾತದ ತುಲೆ. ಥ್ಯಾಂಕ್ ಯು. ಯಾನ್ ಸೂಪರ್ ಸ್ಟಾರ್ ಪಂಪನ ಫಿಲ್ಮು ದಯಾನಂದ್ ಶೆಟ್ಟಿ ದಯಾ CID ದಯಾ ಮೇರ್ ಮಲ್ದನ ಹೀರೋ ಫಿಲ್ಮು ನಿಜವಾದ್ಲ
ಆರ್ನ ಕ್ಯಾರೆಕ್ಟರ್ಗೆ ಆರ್ನ ಜೀವಗೂ ಹೀರೋ ಒಂಚೂರು ವಿಭಿನ್ನವಾದ ಬರ್ಪುಣವು ದಯಪಂಡ ವಿಲನ್ ಕ್ಯಾರೆಕ್ಟರ್ ಅವು ಅಂಡ ಹೀರೋ ಅದು ಪಡುಬಿದ್ರಿನ ಒಂಜಿ ಪರಕಾಶ ಪ್ರವೇಶ ಏತು ಸೋಕು ಮಲ್ದೇರ್ ಪಂಡ ಆ ಬಗ್ಗದು ಉಂತು ನೋಡು ಬೊಕ್ಕ ರಡ್ಡು ಮೂಜಿ ಕ್ಲೈಮ್ಯಾಕ್ಸ್ ಬರ್ಪುಂಡು ಈ ಫಿಲ್ಮ್ಡು ರಡ್ಡು ಮೂಜಿ ಕ್ಲೈಮ್ಯಾಕ್ಸ್ ಬರ್ಪುಂಡು ಪ್ರತಿ ಸರ್ತಿಲ ಎಂಕ್ಲೆನ ಫಿಲ್ಮ್ ಮುಗಿಂಡು ಅಂದು ಹೆಣ್ಣು ಬೊಕ್ಕ ಅವು ಕಂಟಿನ್ಯೂ ಆದು ಬೋಪುಂಡು ಅಂಚಿತ್ನ ಒಂಜಿ ಟೆಕ್ನಿಕ್ ಯೂಸ್ ಮಾಡಿದ್ರೆ ಬೊಕ್ಕ ಈ ಫಿಲ್ಮ್ಡು ಎಡಿಟಿಂಗ್ ದೆನ್ ಶೂಟಿಂಗ್ ಉಂಡು ನಮ್ಮ ಊರ್ದ ಮಸ್ತ್ ಕ್ಯಾಮರಾದಾಗಲು ಕೆಲಸ ಮಲ್ಪರು ಆಕಲು ಈ ಎಡಿಟಿಂಗ್ ಬೊಕ್ಕ ಶೂಟಿಂಗ್ ಇಂಪ್ರೂವೈಸ್ ಮಲ್ಪರೆ ಒಂಚೂರು ತೂವೋಡು ಬೊಕ್ಕ ಆ ಎಡಿಟಿಂಗ್ ಆ ಕ್ಲಪ್ತ ಸಮಯ ಕಟ್ ಆಪುನ ಬೊಕ್ಕ ಐಕ್ ಜಾಯಿನ್ ಆಪುನ ಈ ಸೆಕ್ಷನ್ಸ್ ಕರೆಕ್ಟ್ ಮಲ್ಪೊಡು ಪಂಡದು ಇಂಚಿತ್ನ ಒಂಜಿ ಫಿಲ್ಮು ನನಾತ್ ಬರೋಡು ಬೇತೆ ಊರ್ದಕ್ಕಲು ಬತ್ತು ಬರೋಡು ಭೋಜರಾಜ್ ಬೊಕ್ಕ ನವೀನ್ ಪರಡು ಬೇತೆನೇ ಒಂಜಿ ಪರ್ಸ್ಪೆಕ್ಟಿವ್ ತೋಜದಿರು ಅಂಚಿತ್ನ ತೋಜವೋಡು ದಯಪಂಡ ಆರ್ನ ರುಟೀನ್ ಅಕ್ಲ ತೂತುದು ಹೆಂಗೆಲ್ಲ ಸ್ಟೀರಿಯೋ ಫೋನಿಗೆ ಆದಿತ್ತು ಒಂದೊಂಜಿ ಕರೆಕ್ಟ್ ಆತನು ಪಂಡ ಅಕ್ಲಿಗೆ ಮಾತ ಎಡ್ಡೆ ನಟ್ಟದು ಈ ಯಾರು ಸೂಪರ್ ಸ್ಟಾರ್ ನಿಜವಾದ್ಲ ಮಾತಿರಲ್ಲ ಸೂಪರ್ ಸ್ಟಾರ್ ಆಡು ಪಂಡ ನಟ್ಟೊಂದುಲ್ಲೆ ಥ್ಯಾಂಕ್ ಯು. ಹಾಯ್ ನಮಸ್ತೆ ಯಾನ್ ನಿಕ್ಲಾಸ್ ಕೈಲಾರ್ಕೆ ಇನ್ನಿ ಯಾನ್ ಸೂಪರ್ ಸ್ಟಾರ್ ಬಂದು ಒಂಜಿ ಚಿತ್ರ ಬಿಡುಗಡೆ ಆಂಡ್ ನಮ್ಮ ಅಪ್ಪ ಭಾಷೆ ತುಳುತ ಮಿತ್ತು ಮೋಕೆದು ಇದು ನಮ್ಮ ತುಳುವೆರೈನ ರಾಮ್ ಶೆಟ್ರೆ ದಯಾ ಶೆಟ್ರೆ ಅಂಚಿನ ಅಕ್ಲ ಒಂಜಿ ತಂಡ ಮಕ್ಕಳು ಈ ಮಲಮಲ್ಲ ಒಂದೇಟು ಈ ಹಿಂದಿ ಪಿಕ್ಚರ್ಡ್ ಬೊಕ್ಕ ಸೀರಿಯಲ್ಸ್ಡ್ CID ಐಟ್ ಬರ್ತೂದು ಪರ ನಿಕ್ಲು ಎಡ್ಡೆ ಸಾಧನೆ ಮಲ್ದಿನಕ್ಲು ಆಕಲು ತನ್ನ ಅಪ್ಪೆ ಭಾಷೆದ ಪ್ರೀತಿ ದಿಗಿದು ಅಪ್ಪೆ ಭಾಷೆಡ್ ಒಂಜಿ ಪಿಕ್ಚರ್ ಮಲ್ದಿರ ಅವಲ ಒಂಜಿ ಡಿಫ್ರೆಂಟ್ ಅದು ಒಂಜಿ ಬದಲಾವಣೆ ಬಣ್ಣ ಒಂಜೇ ಟೈಪ್ ಬೇತೆ ಟೈಪ್ ಮಲ್ಪ ಅಂಚ ಒಂದು ನಂಗೆ ಆ ಸ್ಟೋರಿ ನಂಗೆ ರೀಚ್ ಆಪುಂಡು ಯಾನ್ ತೂತೆ ಪಿಕ್ಚರ್ ನಿಕ್ಲ ಬತ್ತು ತೂಲೆ ಈ ಪಿಕ್ಚರ್ಗೆ ನಿಕ್ಲ ಪ್ರೋತ್ಸಾಹ ಬೆಂಬಲ ಕೊರಲೆ ತುಳು ಭಾಷೆನ ಬೆಲಪವನ ಅಲ್ತ ಬೊರಿಪವನ ಐಟೆ ಈ ಥರದ ಒಂಜಿ ನಮ್ಮ ಕೊಡುಗೆ ಉಪ್ಪಾಡು ಮಾತಿರಲ ಬಲೆ ಎನ್ನ ಪರವಾದ ಯಾನು ಈ ಪಿಕ್ಚರ್ಗೆ ಶುಭ ಹಾರೈಸುವೆ. ಆಲ್ ದಿ ಬೆಸ್ಟ್. ನಮಸ್ಕಾರ. ಯಾನು ಸೂಪರ್ ಸ್ಟಾರ್ ಭಾರಿ ಪೊರ್ಲುದೊಂಜಿ ಸಿನಿಮಾ ನಮ್ಮ ಬಾಂಬೆದಾಗಲೂ ತುಳು ಭಾಷೆದ ಮಿತ ಅಭಿಮಾನದಿದ್ದು ಈ ಸಿನಿಮಾನ ಮಲ್ದಿರು ಹರೀಶ್ ಶೆಟ್ರು ಅಂಚನೆ ದಯಾ ಶೆಟ್ರನ ಒಂಜಿ ಅಭಿನಯ ಎಡ್ಡವಾದ ಬೈದುಂಡು ಮಸ್ತ್ ಖುಷಿಯಾಡು ಈ ಸಿನಿಮಾನ ತೂದಿ ಖುಷಿಯಾದ ದಯಪಂಡ ಸಿನಿಮಾ ಕಥೆತ ಒಟ್ಟಿಗೂ ಹಾಸ್ಯಲ್ಲ ಐತಿನದವರು ಜನಕ್ಕೆ ಕುಲ್ಲ ಉಂಡು ಗಟ್ಟಿ ಕುಲ್ಲ ಉಂಡು ಅಂಚನೆ ಸಿನಿಮಾಡು ಎಂಕ್ ಬುಕೊಂಜಿ ವಿಶೇಷವಾದ ತೋಜಿನ ಬಂಡ ಒಂಜಿ ಖಲನಾಯಕನ ಪಾತ್ರ ದಯಪಂಡ ತುಳು ಸಿನಿಮಾ ರಂಗಗೂ ಒಂಜಿ ಹೊಸ ಖಲನಾಯಕಿ ಈ ಸಿನಿಮಾದ ಮುಖಾಂತರ ಬರ್ಪಣ ಒಂಜಿ ಭರವಸೆ ಕೊರ್ತೇರು ಸಾಯಿ ಬಲ್ಲಾಲ್ ಶಂಕರ್ ರೈ ಪನ್ಪುರ ಒಂಜಿ ಪಾತ್ರಡು ಅದ್ಭುತವಾದ ಅಭಿನಯ ಮಲ್ದಿರಿ ಎಂಕ ನಿಜವಾದ ಮಸ್ತ್ ಅರ್ನ ಅಭಿನಯ ಎರಡು ಮಸ್ತ್ ಖುಷಿ ಆಡು ಅಂಚನೆ ನಮ್ಮ ತುಳು ಸಿನಿಮಾ ರಂಗದ ಪ್ರಖ್ಯಾತ ಕಲಾವಿದರ ಅಂಚನ ನವೀನ್ ಪಡೀಲ್ ಸರ್ ಅಂಜನೆ ಭೋಜನ್ನೆ ಬಾರಿ ಶೋಕದ ಅಭಿನಯ ಕೊಡ್ತಾರೆ. ಒಟ್ಟು ಈ ಸಿನಿಮಾ ಬಾರಿ ಅದ್ಭುತವಾದ ಮೂಡ್ದು ಬೈದನು ನಿರ್ದೇಶನ ಆವಡು ಕ್ಯಾಮರಾ ಆವಡು ಅಂಜನೆ ಸಂಗೀತ ಆವಡು ಬಾರಿ ಪುರ್ಲುಡು ಮೂಡ್ದು ಬೈದನು ಯಾನೆ ಪೂರನ್ಲ ಕೇಳುಣ್ಣೆ ಇತ್ತೆ ತುಳು ಭಾಷೆದ ಮಿತ ಅಭಿಮಾನದಿದ್ದು ಬಾಂಬೆದಾಗಲು ಒಂಜಿ ಸಿನಿಮಾ ಮಲ್ದಿರು ಮಾತೆರ್ಲ ನಮ್ಮ ತುಳುವೇರು ಈ ಸಿನಿಮಾನ ಒಟ್ಟಾದ ತೂದು ಸಿನಿಮಾನು ಗೆಂದಾದ ಕೊರಡು ಅಂಚಾದ ಮಾತೆರ್ಲ ಟಾಕೀಸ್ ಹೋದು ಈ ಸಿನಿಮಾನ ತೂಲೆ ನಿಕ್ಲೆ ನಗಲಿನ ತೂಪಾಲೆ ಈ ಸಿನಿಮಾನು ಗೆಂದಾಲೆ ಬಂದು ಈ ಮುಖಾಂತರ ಕೇಳೋದಿಲ್ಲ ಅಂಜನೆ ಯಾನು ಸೂಪರ್ ಸ್ಟಾರ್ ಈ ಸಿನಿಮಾಗೂ ಎನ್ನ ಕಡೆ ಶುಭ ಹಾರೈಕೆ ಮಂತಲೆ ಸೋಲ್ಮೇಲು. ಯಾನ್ ಸೂಪರ್ ಸ್ಟಾರ್ ಪನ್ಪೇನ ಒಂಜಿ ಛಲ ಮಾತಾಡಲು ಒಪ್ಕೊಂಡು ಅಂಚನೆ ಈ ಮೂವಿಡ್ಲ ತೋಜಿಪಾದ್ಯರು ಭಾರಿ ಖುಷಿ ಆಪುಂಡು ಒಂಜಿ ಬಾಲಿವುಡ್ ಸ್ಟಾರ್ಸ್ ನಕುಲು ಬತ್ತ ನಮ್ಮ ಊರಿಗೂ ಅಕಲ್ನ ಒಂಜಿ ಕಲವನ್ನು ತೋಜಿಪಾವೇರು. ಸೊ ಎಂಚ ಪಂಡುಂಡತೆ ಈ ಮೂವಿ ನಿಜವಾದ ರಿಯಲ್ ಲೈಫ್ ದ ಮಿತ್ ಬರ್ಪುಂಡು ಮಾತೆರ್ನೆಲ್ಲ ಒಂಜಿ ಡ್ರೀಮ್ ಉಪ್ಪುಂಡು ಒಂಜಿ ಸೂಪರ್ ಸ್ಟಾರ್ ಆವಡ್ ಬಂದು ಮಾತ್ರ ಆ ಡ್ರೀಮಿನ ಅಚೀವ್ ಇಂಚ ಮಲ್ಪೆ ಅವೇನು ಈ ಮೂವಿಡು ತೋಜಿಪಾದ್ಯರು. ಸೊ ಮಾತಿನ ಲೈಫ್ ಇಂಚಿಂಚಿನ ಆಪುಂಡು ಅವೇನು ಯಾನ್ ಪಂಡ ನಿಕುಲ್ ಬಲೆ ಯಾನ್ ಸೂಪರ್ ಸ್ಟಾರ್ ಈ ಮೂವಿನ ತೂಲೆ ಸಪೋರ್ಟ್ ಮಲ್ಪಲೆ ಬಾಲಿವುಡ್ ದ ಸ್ಟಾರ್ಸ್ ದಯಾನಂದ್ ಶೆಟ್ಟಿ ಆರ್ ವೈದ್ಯರು ಅಂಚನೆ ನವೀನ್ ಪಟೇಲ್ ಭೋಜರಾಜ್ ವಾಮಂಜೂರ್ ಅಕುಲುಲ್ಯರ್ ಭಾರಿ ಖುಷಿ ಆಪುಂಡು ಮಕ್ಕಳು ನಮ್ಮ ತುಳುನಾಡಿಗೆ ಸಪೋರ್ಟ್ ಮಲ್ತದ ಒಂಜಿ ಮೂವಿಗೆ ಇದ್ದೇರು. ಸೊ ಒಂಜಿ ರಿಕ್ವೆಸ್ಟ್ ಮಲ್ಪ ಗುಡಾಲ ಬಲೆ ಯಾನ್ ಸೂಪರ್ ಸ್ಟಾರ್ ತೂಲೆ ಅವೇನು ಗೆಂದಾಲೆ ಬೊಕ್ಕ ನಮ್ಮ ತುಳುನಾಡಿನ ಕುಡವರ ಒಂಜಿ ಟಾಪ್ ಲೆವೆಲ್ಗೆ ಒಂಜಿ ಹೊಸ ಮೂವಿ ಮಲ್ಪಗಂದು ಅಂಚ ಒಂಜಿ ನಿಕುಲ್ ಸಪೋರ್ಟ್ ಮಲ್ತು ಕೊರಲಿ. ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಸೂಪರ್ ಸ್ಟಾರ್ ಎಂಗ್ಲೂ ವಿಭಿನ್ನ ಶೈಲಿದ ಮೂವಿನ ತೂದು ಬತ್ತ ಯಾನ್ ಸೂಪರ್ ಸ್ಟಾರ್ ಪನ್ಪಿನ ಮಾತಾ ಕಲಾವಿದರ್ಲ ಮಸ್ತ್ ಆ್ಯಕ್ಟ್ ಮಲ್ದೇರು ಸಾಯಿ ಬಳ್ಳಲ್ ಅದುಪ್ಪು ದಯಣ್ಣ ಅದುಪ್ಪು ಹರೀಶ್ ಅಣ್ಣೆ ಮಾತೆರ್ಲ ಕ್ಯಾಮರಾ ವರ್ಕ್ ಮ್ಯೂಸಿಕ್ ಎಂಟರ್ ಒಂಜಿ ವಿಭಿನ್ನ ಶೈಲಿದ ಮೂವಿನ ಕೊಡ್ತೇರು
ಮಾತೆಲ್ಲ ತುಳಿಯರಿಗೆ ಸಪೋರ್ಟ್ ಮಾಡ್ಬೋದು ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ ಖಂಡಿತ ದಯವಿಟ್ಟು ಅತಿರು ಪಕ್ಕ ಎಸ್ ಖಂಡಿತ ಖಂಡಿತ ಬೇತೆ ಟೈಪ್ ಮೂವಿನ ಒಂಜಿ ಪ್ರಯತ್ನ ಮಲ್ದೇರ ಕುಲ್ ಮಾತ ಬಾಂಬೆ ಬತ್ತದ ಮೂಲ ಒಂಜಿ ಪ್ರಯತ್ನ ಮಲ್ದೇರ ಅಂಚೆ ನಮ್ಮ ಮಾತೆ ರಕಲಿಗೆ ಸಪೋರ್ಟ್ ಮಲ್ಪೊಂಡಿಟ್ಟು ಈ ಮೂವಿಗೆ ಯಾನ್ ಸೂಪರ್ ಸ್ಟಾರ್ ಸೊ ಯಾ ಸೂಪರ್ ಸ್ಟಾರ್ ಮಾತರಗಳಿಗೆ ನಮಸ್ಕಾರ ಯಾನಿಗಲ್ನ ಪವರ್ ಸ್ಟಾರ್ ಬಬ್ಲು ಅಸ್ತಿಕ ಅವಿನಾಶ್ ಶೆಟ್ಟಿ ಪಾತ್ರೊಂದುಲ್ಲೆ ಇನಿ ಒಂಜಿ ನಮ್ಮ ವಿಭಿನ್ನವಾಯಿನ ಒಂಜಿ ತುಳು ಮೂವಿ ತುಯ್ಯ ಯಾನ್ ಸೂಪರ್ ಸ್ಟಾರ್ ಸೊ ಫಸ್ಟ್ಗೆ ನಮಕ್ ಟೈಟಲ್ ಏನಾಗ ಯಾನ್ ಸೂಪರ್ ಸ್ಟಾರ್ ಪನ್ನಗ ದಾದ ಒಂಜಿ ಮೂವಿ ಇಪ್ಪು ಓಕೆ ಒಂಜಿ ಆ್ಯಕ್ಷನ್ ಬೇಸ್ಡ್ ಇಜಿಂದ ತುಳುಟ್ಟು ಕಾಮಿಡಿ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಉಪ್ಪು ಪನ್ಪಿನ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಬಟ್ ಫಸ್ಟ್ ಟೈಮ್ ಎಂಕೊಂಜಿ ತುಳು ಮೂವಿಡ್ ಸಸ್ಪೆನ್ಸ್ ಥ್ರಿಲ್ಲರ್ ಒಂಜಿ ಹೀರೋ ಅದು ಪೂಜೆರಿ 80% ಆಫ್ ದ ಮೂವಿ ಹೀರೋ ಅದೇ ಪೂಜೆ 90% ಅಂದೆ ಪೋನಲ್ಲಿ ಖಾಲಿ ಲಾಸ್ಟ್ ಒಂಜಿ 15 ಮಿನಿಟ್ಸ್ ಆ ಮಿಸ್ಟ್ರಿನ ಸಸ್ಪೆನ್ಸ್ ನಾನು ಪನ್ಪೂಜೆ ನಿಖಲ್ ತೂನಾಗ ನಿಕ್ಲೆ ಗೊತ್ತಾಪುಂಡು ಒಂಜಿ 90% ಆಫ್ ದ ಮೂವಿ ಹೀರೋ ಅತ್ತು ಒಂಜಿ ಮೆಸೇಜ್ ಕೊರ್ರೆ ಪೋಂದುಲ್ಲೇರಿ ಲೈಫ್ ಸೂಪರ್ ಸ್ಟಾರ್ ಲೈಫ್ ಸೂಪರ್ ಸ್ಟಾರ್ ದಾಯಗ ಆವೊಂದುಲ್ಲೇರ್ ಪನ್ಪೇನ ಒಂಜಿ ಮೂವಿ ಮೆಸೇಜ್ ಕೊರೊಂದುಂಡು ಸೊ ಮೂವಿ ಸೂಪರ್ ಸ್ಟಾರ್ ಬಕ ಲೈಫ್ ನಮ್ಮ ಏಪಲ ನಮ್ಮ ಆಸೆನ ಬುಡ್ರೆ ಬಲ್ಲಿ ನಮ್ಮ ವರ್ಕ್ ಮಲ್ತಂಡು ಅವು ಆಪನ್ ಪನ್ಪಿನ ಒಂಜಿ ಮೂವಿ ತೊಚ್ಪಾತ್ ಕೊಡ್ತಾನೆ ಮಾತಾ ಆರ್ಟಿಸ್ಟ್ ಬ್ಯೂಟಿಫುಲ್ ಮಲ್ದೇರ್ ಸಿನಿಮಾಟೋಗ್ರಫಿ ಎಕ್ಸಲೆಂಟ್ ಐ ಥಿಂಕ್ ಈ ನಮ್ಮ ಹರಿಶನ್ನೇ ವೆರಿ ಬ್ಯೂಟಿಫುಲ್ ಆ್ಯಕ್ಟಿಂಗ್ ಅಗೇನ್ ಒಂಜಿ ಮಸ್ತ್ ಡಿಫ್ರೆಂಟ್ ಆ್ಯಂಗಲ್ ತೊಚ್ಪಾತ್ ಕೊಡ್ತೇವೆ ಸೊ ಔಟ್ ಆ್ಯಂಡ್ ಔಟ್ ಎಂಕ್ ಮಸ್ತ್ ಖುಷಿ ಆಯ್ನ ಅಂಚಿನ ಮೂವಿ ಥ್ಯಾಂಕ್ ಯು ನಮಸ್ಕಾರ ಇನಿ 22 ತಾರೀಕು ಸೆಪ್ಟೆಂಬರ್ಗೆ ಫಿಲ್ಮ್ ಎಂಕಲ್ನ ಆನಂದ್ ಫಿಲ್ಮ್ಸ್ ರಾಮ್ ಶೆಟ್ರ್ ಪ್ರೆಸೆಂಟ್ ಮಲ್ದಿನ ಯಾನ್ ಸೂಪರ್ ಸ್ಟಾರ್ ರಿಲೀಸ್ ಆಂಡ್ ಆಡಿಯನ್ಸಿಗೆ ಖುಷಿ ಆಂಡ್ ಮುಂಬೈದ ಬೊಕ ಮುಲ್ತ ಯೂನಿಟ್ ಕೂಡ್ದು ಆರ್ಟಿಸ್ಟ್ ಮುಂಬೈ ಮುಲ್ತ ಕೂಡ್ದು ಎಡ್ಡೆ ಪ್ರಯತ್ನ ಮಲ್ದ ಎಂಕುಲು ಅಂಚಾದ ಎಂಕಲಿನ ಗೆಂದಾಲೆ ಥಿಯೇಟರ್ ಬತ್ತದ ಸಿನಿಮಾ ತುಯಡ್ಡ ಎಂಕುಲು ಮಲ್ದಿನ ಕೆಲಸದ ಎಂಕಲೆಗೊಂಜಿ ರಿಸಲ್ಟ್ ತಿಕ್ಕು ಬೊಕ್ಕ ಯಾನ್ ಸೂಪರ್ ಸ್ಟಾರ್ದ ಯೂನಿಟ್ದ ಪರ್ವಾದ ಯಾನ್ ಮಾತೆರ್ಲ ರಿಕ್ವೆಸ್ಟ್ ಮಲ್ಪೊನು ಥಿಯೇಟರ್ ಬಲೆ ಪಿಕ್ಚರ್ ತೂಲೆ ಎಂಕಲೆಗಳ ಖುಷಿಯಾವು ಎಂಕುಲ್ ಮಲ್ದಿನ ಸಾಧನೆದ ಸಾರ್ಥಕ ಆಪುಂಡು ಎನ್ನು ಅಂಚಾದ ಧನ್ಯವಾದ ಥ್ಯಾಂಕ್ ಯು ವೆರಿ ಮಚ್ ಹೆಲೋ ಆ್ಯನ್ ಶ್ರಿಯಾ ಹೆಗ್ಡೆ ಬಕ ಅವನ ಫಸ್ಟ್ ಟೈಮ್ ಉಂಡು ಅಂಚ ಮೂವಿಡ್ ಆ್ಯಕ್ಟ್ ಮನ್ಪೇರೆ ಬಕ ಆ್ಯನ್ ದಯಾ ಶೆಟ್ಟಿನ ಮಗಳ ಪ್ಲೇ ಮಾಡ್ತಿದ್ದೆ ಅನಿಕಾ ಯಾನ್ ಸೂಪರ್ ಸ್ಟಾರ್ ಮೂವಿ ಮಸ್ತ್ ಎಡ್ಡೆ ಮೂವಿ ಉಂಡು ಮಾತ ಉಂಡಾಯಿತು ಹಾರರ್ ಥ್ರಿಲ್ಲರ್ ಆ್ಯಕ್ಷನ್ ಕಾಮಿಡಿ ಆ್ಯಂಡ್ ಫ್ಯಾಮಿಲಿ ಜೊತೆಗೆ ಬತ್ತಿ ಲೈಕ್ ಫಿಲ್ಮ್ ಉಂಡವು ಅವು ಫಿಲ್ಮ್ ಮಾತಾ ಜೋ ಬೇಲೆ ಮಂದಿದಾರ ಫಿಲ್ಮ್ ಅಕಲ್ ಮಸ್ತ್ ಎಡ್ಡೆ ಒಳ್ಳೆ ಮದತ್ ಮಂಪೇರ್ ಎಡ್ಡೆ ಮಸ್ತ್ ಹೆಲ್ಪ್ ಮಂಪೇರ್ ರೆಡಿಲಿ ಬರ್ಪೇರ್ ಹೆಲ್ಪ್ ಮಂಪೇರೆ ಬಕ ಎವ್ರಿ ಒನ್ ಮಸ್ಟ್ ವಾಚ್ ಇಟ್ ಭಾಳ ಒಳ್ಳೆ ಪಿಕ್ಚರ್ ಇದು ಯುನೀಕ್ ಮೂವಿ ಡಿಫ್ರೆಂಟ್ ತುಳು ಸಿನಿಮಾ ಯೂಶ್ವಲಿ ತುಳು ಸಿನಿಮಾ ಹೇಗೆ ಇರ್ತದೆ ಅಂದರೆ ಅದು ಕಾಮಿಡಿ ಇದರಲ್ಲಿ ಎಲ್ಲ ರೀತಿಯ ಮಿಕ್ಸ್ಡ್ ಇಮೋಷನ್ಸ್ ಎಲ್ಲ ಇರ್ತದೆ ಸೊ ಎಲ್ರಿಗೂ ನಾನು ರಿಕ್ವೆಸ್ಟ್ ಮಾಡಿದೆ ಅಂತ ಅಂದರೆ ಈಗ ನೋಡೋದವರು ಬುಕ್ ಮಾಡಿ ಪಿಕ್ಚರ್ ನೋಡಿ ಮತ್ತು ನಾವು ದಯಣ್ಣ ಫ್ಯಾನ್ಸ್ ಥ್ಯಾಂಕ್ ಯು ಇಂಥ ಸಿನಿಮಾ ಪ್ರಥಮ ಬಾರಿಯಲ್ಲಿ ಜೀವನದಲ್ಲಿ ನೋಡಿದ್ದು ಒಂದು ರೀತಿಯ ಬಾಂಬೆಯಿಂದ ಒಂದು ಕಲಾವಿದರನ್ನು ಬಂದು ನಮ್ಮ ತುಳು ಭಾಷೆಯಲ್ಲಿ ಮಾಡೋದಂದರೆ ಪ್ರಥಮ ಬಾರಿಗೆ ಅದ್ಭುತವಾಗಿದೆ ಹಾಗಾಗಿ ಈ ಸಿನಿಮಾ ಫ್ಯಾಮಿಲಿ ಬಂದು ಸಮೇತ ನೋಡಿ ಅದೇ ರೀತಿ ಇಂಥ ಸಿನಿಮಾ ಇನ್ನು ಮುಂದಿನ ದಿನಗಳಲ್ಲಿ ಮೂಡಿ ಬರಲಿ ಅಂತ ದೈವ ದೇವರಲ್ಲಿ ಪ್ರಾರ್ಥನೆ ಥ್ಯಾಂಕ್ ಯು